ವಿಷಯದ ಬಂಡ ನಮ್ಮ ಲಚ್ಚುಲ್ಲತೆ ಫಸ್ಟ್ ಟೈಮ್ ರೈಲ್ ದೊಲೆ ಪೋಂದಿಲ್ಲ ಈತನ ರೈಲ್ ದೊಲೆ ಪೊತ್ತಿಜಲ್ ತುಲೆ ತುಲೆ ಇಲಕಿಲನ ಅವಸ್ಥೆ ತುಲೆ ಬಾನಲೆಡೆ ತಿಂಪುನಿ ಪೊಸತ್ತು ಜನ ಜಾಯಿನ್ ಆಯ್ರಿ ಟೈಮ್ದು ಸರಿಯಾದ 5:40 ಟ್ರೈನ್ ಬಿದ್ದಾಡ್ನಿತ್ತೆ ಆ ಟೈಮ್ ಕರೆಕ್ಟ್ ಅದು ಮತ್ತೆ ರೀಚ್ ಆಗ್ತದೆ ರೈಲ್ ಪೋಂದು ಈ ವ್ಲಾಗ್ ಅನ್ನ ಬರೋದಿಲ್ಲಯ್ಯ ಹಾಯ್ ಮಾತ್ರೆಗ್ಲ ನಮಸ್ತೆ ನಮ್ಮ ಲಚ್ಚಿಲ್ಲ ಅಲ್ರಿಲೆ ಲಚ್ಚಿನ ವಿಡಿಯೋ ತೋಪಾದಿಜ್ಜಾಂಡ್ ಮಸ್ತ್ ದಿನ ಅಂಡ್ ಸೊ ದಾಯ್ತು ದಾನಿ ಪೂರ ಪನ್ಪೆನಿಕ್ಲೆಗ್ ಇದು ಮೇರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸೇರಿ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ಲಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಅನ್ಪ್ಲೆ ಪಣದು ಬಲೆಂದ ವ್ಲಾಗ್ ಶುರು ಮಾಡ್ಪುಗ ಎಸ್ 2 ಜನಲ ಪಿದರ್ದು ಎಂಕಲ ಒಂಜಿ ಕಡೆಕ್ ಪೋಂದುಲ್ಲ ಗುರುವಾಯೂರು ಗುರುವಾಯೂರ್ಗು ಪೋಂದುಲ್ಲ ಕೇರಳ ಸೊ ಯಾನ್ ಲಚ್ಚು ಅಂಡ್ ಅಖಿಲ ಅಕ್ಲ ಫ್ಯಾಮಿಲಿ ಜಾಯಿನ್ ಆಪೇರು ಸದ್ಯಗಿತ್ತೆ ಕುಡ್ಲಾಗ ಪಿದಾರ್ದ ಅಕ್ಲ ಇಲ್ಲಡೆ ಪೋದು ಚಿಕ್ಕಮ್ಮನ ಇಲ್ಲಾಗೆ ಸೊ ಅಡೆ ಪೋದು ಎಂಕಲ್ ಟ್ರೈನ್ ಬೈಯಗ್ ಟ್ರೈನ್ ಇಪ್ಪುನು ಇತ್ತೆ ಬೊಲ್ಪು ಬೊಲ್ಪತ್ ಮಧ್ಯಾಹ್ನ 12 ಗಂಟೆ ಅಂಡ್ ಇತ್ತೆ ಎಂಕಲ್ ಪಿದಾಡಿಯ ಸೊ ತೂಕ ಹೋದಾಯಕ ವಿಡಿಯೋ ಕಂಟಿನ್ಯೂ ಮಲ್ಪ ಕಂದಮ್ಮ ಹಾಯ್ ಮಂಪಲೆ ಅವೇ ಲಚ್ಚುಗುಂಚು ಹಠ ಜಾಸ್ತಿ ಮಲ್ಲ ಐನತ ಸೊ ಅಂಚಾದ ಜಾಸ್ತಿ ವಿಡಿಯೋ ಬರ್ತಾ ತೋಪಾದಿದ್ದೇನೆ ಬುಲ್ತೊಂದು ಎಪ್ಪಾಲು ಎನಿ ಟೈಮ್ ಒಕ್ಕ ಯಾನ್ಲ ಬೊಕ್ಕ ಬೇಲೆ ಪೋಂದುಲ್ಲ ಆಯ್ತಾ ಸೊ ಅಂಚಾದ ವ್ಲಾಗ್ಲ ಕಮ್ಮಿ ಆಯಳು ಲಚ್ಚುಲ ಕಮ್ಮಿ ಆಯಳು ನನ್ನ ಜಾಸ್ತಿ ಪಾಡ್ರೆ ತೂಪೆ ಎಂಕ್ ಯಾನೆ ಮೋಟಿವೇಟ್ ಮಂತ್ ಜಾಸ್ತಿ ವಿಡಿಯೋ ಪಾಡೊಂದುಲ್ಲೆ ದಯಪನ್ನಂತ ಎಂಕ್ ಈತ್ ಮಾತನ್ ಮಲ್ತೀನಿ ಎಂಕ್ ಯೂಟ್ಯೂಬ್ ಸೊ ಯೂಟ್ಯೂಬ್ ಬಿಟ್ರೆ ಆ್ಯಪ್ ಹಚ್ಚಿ ತೂ ಒಂದೇ ಕೊಲ್ಲಲೆ ತೂಲೆ ಎಂಕ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಯಾನಂತೂ ಯೂಟ್ಯೂಬ್ ವಿಡಿಯೋ ಪಾಡೊಂದೇ ವ್ಯೂಸ್ ಕಮ್ಮಿ ಆಡಲ್ಲ ಮಲ್ಲೇಜಿ ನಾವಂತೂ ಏಪಗೊರಂಗಲ್ಲ ಪಾಡು ನಾನು ಆಚೆ ವಿಷಯ ಓಕೆನಾ ಸೊ ಸದ್ಯಗಿತ ಪಿದಾರ್ದ ಹೋಯ್ ಬೆಲೆ ಹೆಚ್ಚು ಚೋಕೊಂಡ ಅಕ್ಕಿಲನ ಚಿಕ್ಕಪ್ಪ ವಾ ಶೋಕುಂಡು ಥಮ್ಸ್ ಅಪ್ ಅಖಿಲ ಶೋಕುಂಡುಗೆ ಅಲೆ ಸೂಪರ್ ತುಲೆ ತುಲೆ ಇಲಕಿಲನ ಅವಸ್ಥೆ ತುಲೆ ಬಾನಲೆಡೆ ತಿಂಪುನಿ ಮಾತ ಪಿದಾರ್ದ ಕಿಲ ನಮ್ಮ ವೈದ್ಯರು ಕಿಲಕಿಲನ ಚಿಕ್ಕಮ್ಮ ಆಂಟಿ ಬಲ್ತೇರ ಬುಲ್ತೊಂದುಂಡು ಮೊಬೈಲ್ ಬೋರ್ಡ್ ಒಂದು ಮಾತೆಲ್ಲ ಪಿದಾಡಿಯ ಈತು ಜನಲ್ಲ ನನ್ನ ಗೊತ್ತು ಜೇರು ಜಾಯಿನ್ ಫೋಟೋ ಬೇಡ ಒಂದು ಫೋಟೋ ರೈಲ್ವೆ ಸ್ಟೇಷನ್ ಮಾತ್ರ ಬರತ್ತೆ ಎಲ್ಲಂಚು ಕೊಟ್ಟ ಬರತ್ತೆ ಅವಸ್ಥೆ ಊರು ಹೋಗ್ಬೇಕು ಯಾರಲ್ಲ ಊರು ಹೋಗ್ಬೇಕು ಎನ್ನ ಬ್ಯಾಗ್ ಚಾರ್ ಬರ್ತಂದೆ ಲಚ್ಚುಗೊಂಡು ಚಾಚಿಗೊಪ್ಪುಂಡತೆ ಇಂಚಿ ತುಲಿಯವರ ಹೊರ ತೂಲೆ ಮಗ ಅದೇ ಚಾಚಿಗೊಪ್ಪುಂಡೆ ದೇಶ ಬಿಟ್ಟು ಹೋಗುದು ದೇಶ ತುಳುಟೆ ಬಾತಿರಲ್ಲ ಅವೇ ವಿಷಯದ ಬಂಡ ನಮ್ಮ ಲಚ್ಚುಲ್ಲತೆ ಫಸ್ಟ್ ಟೈಮ್ ರೈಲ್ ದೊಲೆ ಪೋಂದಿಲ್ಲ ಈತನ ರೈಲ್ ದೊಲೆ ಪೊತ್ತಿಜಲ್ ಅಲ್ಲಿ ರೈಲ್ ತುದ್ ಬಾರಿ ಖುಷಿ ಸೊ ಫಸ್ಟ್ ಟೈಮ್ ಅಲ್ಲಿ ರೈಲ್ ದೊಲೆ ಪೋಪುನು ತುಕಾಯನೆ ವಿಡಿಯೋ ಮನ್ಪೆ ಜಾಸ್ತಿ ಏನಿದ್ದ ಟೈಟಲ್ ಅವೇ ಲಚ್ಚು ಫಸ್ಟ್ ಟೈಮ್ ರೈಲ್ ಇದೆ ಶಾಕಿಂಗ್ ಫೇಸ್ ಅದೇ ಬಾರಿ ಖುಷಿ ಪೊಣ್ಣಾಗ ಅಂದಂದು ಅವಳೊಂಜಿ ಮೊಳೊಂಜಿ ಲಚ್ಚ ಮೂಸಲಿಗೆ ಏರು ನೀರು ಮೂಲು ಲಚ್ಚ ಪೊಂದಿಲ್ಲ
उर्दू तुले रैल तूद बाकी ರೈಲ್ ಮಗ ರೈಲ್ ಉಂಟತೆ ಮಸ್ತ್ ರೈಲ್ ಉಂಟಿಯಾ ಜಾಯ್ನ್ ಆಯ್ರು ನನ್ನ ಏರ್ಪುರ್ ಜಾಯ್ನ್ ಆಯ್ರಲ್ಲ ಗೊತ್ತಿಜಿ ರೈಲಲ್ಲೇ ಇವತ್ತು ಆಲೋಚಿದ್ದು ಬಾರಿ ಖುಷಿ ಅವನು ರೈಲಲ್ಲೇ ಮೊಬೈಲ್ ಲೈಟ್ ಉಂಟು ಒಂದು ಸೀಟ್ ಬಿದ್ದು ಬರೋದು ಸೈಡ್ ಸೀಟ್ ಪಾಪಯ್ಯ ನನ್ನ ಮಕ್ಕಳು ಪುದರ್ ಪುದರ್ ಇಂಚವೆ ಓಯ್ ಪ್ರೀತೇಶ್ ಈತ್ ಜನ ಪೊಣ್ಣುಲ್ಲೇರು ಇವ್ರು ಯಾನ್ ಮಾರ ಅವು ಕೊಪ್ಪ ಅವ ಆಣತ್ತವ ಆನ್ ಜೋವರ್ ಎಂಚಾವನುಂಡು ಏತ್ ಬರ್ತದ ಜರ್ನಿ ಮಾರ್ರೆ ರೈಲ್ ಗುಂದ ಏತ್ ಖುಷಿ ಏತ್ ಸತಿ ಮಸ್ತ್ ಸತಿ ಪೋತಾನಂದ ರೈಲ್ ಪುರ ರೈಲ್ ಮಸ್ತ್ ಸತಿ ಪೋತೇರಿ ಯಾನೊಂದು ಥರ್ಡ್ ಟೈಮ್ ರೈಲ್ ಹೋಪಿನಿ ಅಲ್ಲ ಮುಜ್ಜಿನ ಐನೇ ಬನ್ನಿ ಅಂದ್ರೆ ಐದು ಇಂಗ್ಲಿಷ್ ಬನ್ನಿ ಅಮ್ಮ ಏತ್ನ ಸರ್ತಿ ಹೋಗ್ನಿ ಎರಡು ಸರ್ತಿ ಲಚ್ಚು ಲಚ್ಚು ಫಸ್ಟ್ ಟೈಮ್ ಒಬ್ಬನಿ ಲಚ್ಚು ಫಸ್ಟ್ ಟೈಮ್ ರೈಲ್ ಉಲೈ ಬತ್ತೀನೆ ಫಸ್ಟ್ ಟೈಮ್ ಏಪಲ್ಲ ತೂವೊಂದಿತ್ತಲ್ಲ ಅಂಚೆಂಚಿ ಫೋನಾಗ ಮಸ್ಸತ್ತಿ ಲೆಕ್ಕನೆಜ್ಜಿ ಆರ್ ಪೋಪುನೇನೆ ರೈಲ್ದು ಅಂಚ ಅರ್ನ ಧೈರ್ಯ ಡೆಂಕ್ಲು ಬರ್ತೀನಿ ಅರ್ನ ಧೈರ್ಯ ಡೆಂಕ್ಲು ಬರ್ತೀನಿ ಅರೆಗ್ ರೈಲ್ ಪಂಡ ಎಂಜಿನ ಅರ್ಥದ ನೀರ್ ಬರ್ಲಕ ಜಿಮ್ ಅಲ್ತೊಂದುಲ್ಲೆ ಹಲೋ ಜಿಮ್ ಬಾಯ್ ಸ್ಟಾಪ್ ಡಿಮ್ಯಾಂಡ್ ಚೊಂಗ ಚೊಂಗಗೆ ಅವೇರ ಪಣೊಂದಿತ್ತಿರದ ನೀ ಕೇರ್ ಪಣೊಂದಿನ್ ಅಕ್ಷನ್ ಅಮ್ಮ ಬಿರಾ తాతలచ్చు తాత కదమ్మ హాయ్ పల్లె హాయ్ కందమ్మ అదే ಖುಷಿ ಕಾಲ ಬಲ್ಲಿ ಹೊಸತ್ತು ಜನ ಜಾಯಿನ್ ಆಯ್ರಿ ಟೈಮ್ಗೆ ಸರಿಯಾದ 5:40 ಟ್ರೈನ್ ಬಿದ್ದಾಡಿತ್ತೆ ಆ ಟೈಮ್ಗೆ ಕರೆಕ್ಟ್ ಅದು ಮತ್ತೆ ರೀಚ್ ಆಗ್ತದೆ ಎಕ್ಸ್ಪೀರಿಯನ್ಸ್ ಅವೇ ಅವೇ ಒಂದ್ಸಾರಿ ಒಯ್ದಿದ್ದೀವಿ ಅಂಚ ನಮ್ಮ ಅಂಚಿದ್ ಬತ್ತಿನಾಕ್ಲೆ ದಾದು ಇಂಚಿದಾಕ್ಲಿಗೆ ಒಂಚೂರು ಎನರ್ಜಿ ಜಾಸ್ತಿ ಆಗ್ತಂಡು ಅತ್ತ ಒಂಚೂರು ಎನರ್ಜಿ ಜಾಸ್ತಿ ಆಡದಕ್ಕೆ ಗೊತ್ತಾಂಡು ಇನ್ನೆ ಗೊತ್ತಿಜಾ ಭತ್ತದ ಒಂಜಿ ಅರ್ಧ ದಿನ ಆತೆ ಆತ್ಮಕ ನಿನ್ನ ಬಗ್ಗೆ ಗೊತ್ತಾಂಡು ಅಚ್ಚೊಂದುಲೆ ದುಂಬು ಐದನ್ ಅಯ್ಯಕ್ಕ ಪಡೋದಿಲ್ಲ ಅಲ್ಲಿ ಪೋಪು వెళ్ళిపోయిండు చెప్పాలి మా తులై పాడినాడు పక్కనే చెప్పాలి వెళ్ళిపోనుండు ಅಂಚಿಂಚಿಗೆ ಬೋದು ಪುರ ವಿಂಡೋ ಪುರ ದೆತ್ತದು ಬರ್ತೇರು ರೈಲ್ದ ಮೇಂಟೆನೆನ್ಸ್ ಅರೆಗೆ ಕೊಡ್ತೇರು ಅಂಚ ಆರು ಸರಿ ಉಂಡು ಅಂತ ಚೆಕ್ ಮಾಡ್ತೊಂದುಲ್ಲೇರು ಅಂದಂದು ಫುಲ್ ಕೇರಳ ತೇರ ಇರ್ತೇನೆ ಅಂಕುಟ್ಟಿ ಬೊಂಕುಟ್ಟಿ ಎಂಚಿನಯ പെണ്ണ് പെണ്ണ് Hai Mom. Hai. Thêm chơi lại kìa. Sao kìa nè.
ನೀವು ಜಾಯಿನ್ ನೀವು ಜಾಯಿನ್ ವಲೆಂಚಿ പിന്നെ ಗುರ್ತನೆ ಪ್ರೀತು ಪ್ರೀತು ಒಂದು ಅಣ್ಣ ಹಾಯ್ ಕಾಲ್ ಈಗ ಹೊಸ ಮೂಜಿ ಪೊನ್ನಲು ಜಾಯಿನ್ ಆಗ್ತಿರು ಒಕ್ಕ ಮುಲ್ಪ ಫುಲ್ ಆಂಡ್ ಎಕಡೆ ಖಾಲಿ ಖಾಲಿ ಇತ್ತನು ಅತ ಹಾಕಿಲ್ಲ ಖಾಲಿ ಖಾಲಿ ಫುಲ್ ಫಿಲ್ ಆಂಡ್ ಆಯ್ತಲ್ಲ ಮಂಗಿದಿಲ್ಲ ಊರಿಗೆ ಏಯ್ ಬೀದಾದಿ ಗಾಡಿ ಹೋಗ್ತೀವಿ ಊರಿಗೆ ತುಂಬ ವಿಂಡೋ ಸೈಡ್ ಬಂದಿದ್ದೆ ಪಾಪ ಯಾರ ವಿಂಡೋ ಸೈಡ್ ಮತ್ತೆ ಕುಲ್ಲರ ತೀರ್ಕುಲೆಗೆ ಅಲ್ಪ ಹೋಯ್ಲೆ ಏಯ್ ಪ್ರೀತಸ್ ಎಂತದ ಶೇ ಮಂಗ ಮರಳಿ ಮೇಲೆ ತೋರುತ್ತಿದೆ 2 ಮಂಗಗಳ ಮೇಲಿದೆ ಅಲಜಿ ಬಗ್ಗೆ ಜಾಗೀರಾಡೋದುಂಟು ಅಲ್ಲಲ್ಲ ಅಯ್ಯೋ ದೇವರೇ ಬೊಲ್ಪಾನ ಗುಂಡತ ಮೂಲೆ ಮೂಲೆ ಪುಡಿಯದಿಪ್ಪು ಅತ್ತೆ ಬೊಲ್ಪನಗ ಮೂಲೆ ಮೂಲೆ ಪಡಿಯಾದಿಪ್ಪಂದ ಮೂಲೆ ಮೂಲೆ ಪಡಿಯಾದಿಪ್ಪಂದ ಏ ತಡ್ಡ ಪತ್ನಲೆ ಕಡ್ ವೀಡಿಯೋ ಮಾಲ್ದ ಇಟ್ಟು ಮಾರ್ಪುಂಡವೇ ದಯತೆಗೆ ಲಿಂಚಿದಪ್ಪಲೆ ಫೋನ್ ಮೊಬೈಲ್ ಅಕ್ಕಿಲ್ಲ ಅಣ್ಣೆ ವಿಡಿಯೋ ಕಾಲ್ ಮಂತಿತ್ತೇರು ಬರ್ಪೆ ಬಂದು ಬತ್ತೀಚೇರು ಆತ ಈ ವ್ಲಾಗ್ ಅನ್ನ ಬರೋದಿಲ್ಲಯ್ಯ ಈ ಜನಗಡಿ ಇದ್ರೆ ಈ ನೇನು ಪುದರಿಚ್ಚ ರೈತಗೆ ಇನ್ನು ಮೀನಿಲ್ಲ ಹೋಗ್ತಾನೆ ಹಾಯ್ ಮನ್ಪ್ಲೆ ಇದೇ ಚೇಂಜ್ ಆಯ್ತು ಈಸ ಲಕ್ಕಿನಿ ಸಾಧಾರಣ ಉಂಟು ಈ ಬ್ಲಾಗ್ ತಾಯಿ ಭಯಂಕರ ಫೇಮಸ್ ಅಪ್ಪ ಡೇಟ್ ಮೆನ್ಷನ್ ಅನ್ಬೇಕು ಜಪ್ಪುರ ತೋಡು ಇದಕ್ಕೆ ಬ್ಯಾಕ್ ಗ್ರೌಂಡ್ ಬಾಯಿಸ್ಕೊಳ್ಳ ಆರು ಓಡಿ போய் ಯಾರಿಲ್ಲ ಎಲ್ಲ ಕ್ಯಾಚ್ ಹೊತ್ಲೆ ಆಡ ಬೆಲ್ಲ ಫ್ಲಾಶ್ ಆನ್ ಆತಂಡ ಇಜ್ಜಾತ ಇತ್ತೆ ಪೋಸ್ ಬರ್ಲೆ ಪಲ್ಲವ್ ರೆಡಿ ಆತಂಡ ಅನಸ್ದ ಟೈಮ್ ವೆರೈಟಿ ಉಂಡು ಇಕ್ಲದಾದ ವೆರೈಟಿ ಚಪಾತಿಯೇನಾ ಅವು ಚಪಾತಿ ಶೇಪ್ ಉಂಡು ಶೇಪ್ಲೆಸ್ ನಮ್ಮ ಇದು ಅಕ್ಕಿಲನೆ ಮಂತನೆ ಅಂಚ ಅವನಿಗೆ ರೆಡಿಮೇಡ್ ಚಪಾತಿಗೆ ಬರ್ತಾರ ಅಂಚ ಅವ್ರು ರೆಡಿಮೇಡ್ ಅಮ್ಮ ಬಂದಿದ್ದಾರೆ ನ್ಯಾಚುರಲ್ ಚಪಾತಿ ಬೇರೆ ನ್ಯಾಚುರಲ್ ಪಲಾವ್ ಮಲ್ದೇರು ಪೊಡಿ ಪಾಡಂದೆ ಆರೆ ಕ್ರಿಯೇಟ್ ಮಲ್ದಿದೆ ಶೋಪ್ ಮಲ್ದೇರು ಇರ್ ಮಂತಿಜಿ ಬಣ್ಣ ನ್ಯಾಚುರಲ್ ಒಂದು ಪಂಡಿಜೆ ಆತ ಬುಗರಿ ಯಾವ್ದ ಬಾಡ್ಗ ಜೇನಿನ ಕೂಟು ನಾವೆಲ್ಲ ಅಂದು
ಅದೇ ಜೇನಿನ ಗೂಡು ನಾವೆಲ್ಲ ಸಾಂಗ್ ಹಾಡ್ಗ ಲಾಸ್ಟ್ ಈಗ ಸಮಯ ಕತ್ತಲೆ 9 ಗಂಟೆ. ಅರೆಗೆ ನಾಚಿಗೆ ಅಥವಾ ಚಾಯ್ ಚಾಯ್ ದರ ಪಲಾವ್ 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 ಅಲ್ಲೇ ಚಪಾತಿ ಎಂಕಲ್ಲ ಅವಸ್ಥೆ ಇದುಲ್ಲ ಎಂಚ ತಿನ್ನೊಂದಿಲ್ಲ ಎಂಚ ತಿನ್ನೊಂದಿಲ್ಲ ಅದುಲೆ ಓ ಎಂಚ ಅತ್ತೆ ಲಚ್ಚು ಮಾತ್ರ ಜೈದಾಲು ಮುಲ್ಪೆಂಕಲ್ ಮಾತ್ರ ತುಳುತ್ತಕ್ಕಲ್ಲ ಅಕ್ಕಲ್ ಪೂರಾ ಮಲಯಾಳಂ ಅಕ್ಲಿಗ್ ದಾಯ್ತ ಪಾತ್ರ ಅಂದ್ರೆ ದಾಲ ಗೊತ್ತಜಿ ಪೂರ ತಿರ್ಗ ಮುಕ್ಕಲ್ ಅವಸ್ಥೆ ಬಲ್ಲಿಂದ ಪೂರ ತಿರ್ಗುದ ಆತ ಮಾತ ಇಂಚಿ ತಿರುಗುದಿತ್ತಾರೆ ಕಡೆ ಇತ್ತು ಪೂರ ತಿರುಗುದಿರು ಇಂಚ